ಯೋಗದ ಭಾಷೆಗೆ ಕೊಂಡು ಇದು ಕಳರಿದ ಅದನ್ನು ಕಲ್ತಾರು ಕಳರಿ ಕಲ್ತನ ದೇಹ ಭಾವ ಬುಡುಪುನಿ ಎಂಚಂದು ಕಲ್ತಾರು ದೇಹ ಭಾವ ಬುಡಿಪುನಿ ಎಂಚಂದು ಕಲ್ಪುನ ಆ ಸ್ಥಿತಿ ಉಂಡತ್ತೆ ಆ ಸ್ಥಿತಿ ಎಂಜ ಸುರುಟು ಮನ್ಮತೆ ಬಾಣ ಬುಡಿಯ ಶಿವಾಗು ಐನು ಪೂತ ಬಾಣ ಬೂರ್ ಲೆಕ್ಕನೆ ಶಿವನ ವೀರಸ್ಕಲನಾಂಡು ಆ ವೀರ್ಯನ್ ಕೊಂದು ಆಜಿ ತಾವರೆಡ್ದಿಯರು ಕೃತಿಕಾ ನಕ್ಷತ್ರ ಸಾಂಖ್ಯರು ಗಂಗೆಲ ಸಾಂಖ್ಯಲು ಅಂಚ ಸುಮಾರು ಅಪ್ಪೆ ಪುರಾಂಡಾಯಗ ಲಾಸ್ಟ್ ಗಾಯ ತಾರಕಾಸುರನ ಆಜಿ ದಿನಟ್ಟು ಕೆರಿಯೆ ಆಯ್ತ ದುಂಬು ಶಿವಪಾರ್ವತಿನ ಮದ್ಮ್ಯಾಂಡು ಫಸ್ಟ್ ಬಾಲ್ಯ ಪುಟ್ಟುಂಡು ಬಕ್ಕ ಮದ್ಮ್ಯಾಂಡು ಬಕ್ಕ ತಾರಾಕೋಸ್ರ ಸೈತೆ ಈತ ಕತೆ ಎಂಡಾಂಡತೆ ಈ ಎಂಡ ಅನಗದ್ದಾಂಡು ತೆಮುಲ್ ಶಿವೇ ಲಕ್ಕಿಯೇ ಪಾರ್ವತಿ ಲಕ್ಕಿಯಲು ಐದು ಬಕ್ಕ ಸುಬ್ರಹ್ಮಣ್ಯ ಉಲ್ಲೆ ಮನ್ಮತೆ ಅದೇ ಮನ್ಮತೆ ಶಿವಾಗ ಬಾಣ ಬುಡ್ಲೆಕ್ಕನೆ ಶಿವ ಏನ ಓಪನ್ ಮಲ್ತದೆ ఆయన ಭಸ್ಮ ಮಲ್ತೆ ಲಾಸ್ಟ್ ರತಿನ ರಿಕ್ವೆಸ್ಟ್ ಅಲ್ಲ ಪ್ರಾರ್ಥನೆಗೆ ಯಾಂದಾದ ನಿ ಕನ್ಯೆ ಮಲ್ತೆ ಆಯನಿಗೆ ಬಾಣ ಬಿಡ್ತೀನಿ ಅಂದ್ ಯಾಂದಾದ ತಪ್ಪು ಮಲ್ತೆ ಏನದ ಇಂಚ ಮಲ್ತ ಇಜ್ಜಿ ಆಯ ಅನಾಂಗಿ ಮಾತ್ರ ತೋಜುನು ಆಯ ನನ್ನ ಅನಾಂಗಿ ಅಮ್ಮ ಅನಾಂಗಿ ಬಣ್ಣ ನಿಕ್ಕ ಮಾತ್ರ ತೋಜುನು ಬಣ್ಣತೆ ನನ್ನ ಇತ್ತೆ ಒಂಜಿ ಈ ಹಾರ್ಮೋನ್ದ ಕತೆ ಇಂಚ ಬನ್ನಾಗ ಒಂಜಿ ಆನಡ ಈ ಟೆಸ್ಟೋಸ್ಟಿರಾನ್ ಹಾರ್ಮೋನ್ ಇತ್ತೆ ರಿಲೀಸ್ ಆತನಗ ಅಪ್ಪ ಮೂಲಂಜಿ ಪೊಣ್ಣು ಬತ್ತಂಡ ಆ ಪೊಣ್ಣನ ಒಲೆಡುಪ್ಪನ ಅಲ್ಲ ಈಸ್ಟ್ರೋಜನ್ ಹಾರ್ಮೋನು ಇನ್ನೇನು ಟ್ರೇಸ್ ಮಲ್ಪುಂಡು ಥ್ರೂ ಪಿನಿಯಲ್ ಗ್ಲ್ಯಾಂಡ್ ಗೊತ್ತಾಂಡೆ ಅಪ್ಪಗ ಇಂಕ್ಲೆಗ್ ಲವ್ ಪುಟ್ಟುನಿ ಪ್ರೀತಿ ಪುಟ್ಟುನಿ ಇಂದು ಪೂರ ಡೂಪ್ಲಿಕೇಟ್ ಸತ್ಯ ಹತ್ತಿಂದು ಆ ಸತ್ಯ ಹತ್ತದಕ್ಕೆ ಶಿವ ಮನ್ಮಥನ್ ಭಸ್ಮ ಮಾಡ್ತೀನಿ ಇಂದು ಸತ್ಯ ಹತ್ತು ಇಂದು ಮಂಗೆ ಮಲ್ತೀನಿ ನಾನು ಅಂಡೆ ಅವನ ಎಕಡಲ್ಪ ಮನ್ಮತೆ ಇತ್ತೆ ಮನ್ಮತಿ ಜವಕೇರುಲ್ಲಿತ್ತೆ ಇತ್ತೆ ಸುಬ್ರಹ್ಮಣ್ಯ ಉಲ್ಲೆ ಆ ಚಕ್ರೋಡು ಆದಿ ದಳ ಉಂಡು ಆ ಆದಿ ದಳೊಟ್ಟು ಸುಬ್ರಹ್ಮಣ್ಯ ಆಜಿ ಮಂಡ್ಯದೆ ಉಲ್ಲೆ ಏರು ಕೃತಿಕಾ ನಕ್ಷತ್ರಲು ತಾವರೆಡು ಕೊಂದಿಯರ ತಾಜಲ ಹಿಂದೆ ಆಜಿ ತಿರ್ತು ಸ್ವಾದಿಷ್ಟಾನ ಚಕ್ರೋಡು ಕಾರ್ತಿಕೆ ಕೃತಿಕಾ ನಕ್ಷತ್ರದ ದಿನಕ್ಕೆ ಕಾರ್ತಿಕೆ ಆಜಿ ಮಂಡ್ಯ ತಿನಕ್ಕೆ ಷಣ್ಮುಖ ಅಂಡ ಇಂದು ಪೂರ ಕೇರಳದ ತತ್ವ ಇತ್ತೆ ಕಲೇರಿ ಕಲ್ತುಂಡ ಸುಬ್ರಹ್ಮಣ್ಯ ಬರ್ಪೆ ಕಲೇರಿ ಕಲ್ತಿಜಿಂಡ ಮನ್ಮತೆ ಬರ್ಪೆ ಅಂದ ಜಾಂಡತೆ ಇಂದು ಅಕ್ಲೆಗ್ ನಾನು ಎಂಕುಲ್ ನಡೆಯಕ್ ಬಂದಾಗ ಎಂಕುಲು ಕಲೇರಿ ದಕ್ಕುಲೆ ದಯಾಗ ಎಂಕುಲು ಆಕಾಶ ತತ್ವಡುಪ್ಪು ನಕುಲು ಆಕಾಶ ತತ್ವಡುಪ್ಪು ನಂಚಿನ ಭೂತೋಲೆನ ನಮ್ಮು ನಕುಲು ಈ ಭೂತ ಬಂಡಿ ಸತಿಗೆ ಹೋದಲ್ಲಿ ಎಲ್ಲೇ ಶಬ್ದತ್ ಬಣ್ಯನ್ 14 ಕರೆದು 17 ಭೂತಾಯ ಬನ್ನಗ ದಾದಾಯಿನಿ ఇప్పుడు 14 ಕಲೆಗೆ ಷೋಡಶಿ ಎಂದು ಬುದರು 17 ದಕ್ಷಿಣಾಮೂರ್ತಿ ಗುರು ಎಂದು ಬುದರು ಇನ್ನು ಎಂಕಲ್ನ ಭೂತೋಲು ಪೂರ ಗುರು ದಕ್ಷಿಣಾಮೂರ್ತಿ ನಕುಲು ಆಂಡ್ ಎಂಕಲೆಗ ಬಜಿ ಚಿಲ್ಲರೆ ತೋಜಿ ಭೂತ ಬಂಡು ಎಂಕಲ್ ದೈವಲ ಅಂದವು ಅವು ಎಂಕಲ್ ಮರ್ಯಾದೆ ಕೊರ್ದು ಭಕ್ತಿಡು ನೆಡ್ಡೆ ಶಬ್ದೋಡು ಪುರ ಬಂದ್ರೆ ದೈವ ಸತ್ಯೋಲು ಇಂತ ಪುರ ಅನ್ಪುನಿ ಒರಿಜಿನಲ್ ಅವು ಭೂತನೆ ಲಿಂಗ ಶರೀರ ಅಂಡೆ ಇಂಚಿನ ಲಿಂಗ ಶರೀರ ಈ ಶರೀರ ಸುತ್ತ ಉಂಡು ಅಂಚನೆ ಈ ಶರೀರ 32 ಗಣಪತಿ ತುಳುವೇರ್ನ ಬಂಡೆ ಅಂಚನೆ ಆಮೇಲೆ 32 ಗಣಪತಿ ಮಲಯಾಳದ ಬಂಡೆ ಇದು ರಡ್ಡು ಜನದ ಭಾವನೆದ ಕತೆ ತುಳುತ ಕತೆ ಆಕಾಶ ತತ್ವದ ಕತೆ ಅಕಲ ಜಲ ತತ್ವದ ಕತೆ ನಾನ ಈ ಆಕಾಶ ತತ್ವಡು ಓ ಲಿಂಗ ಉಂಡು ಲಿಂಗದ ತರಂಗ ದಕ್ಷಿಣದ ಉತ್ತರಗ ಪರಪುನಗ ಐತ ಶಬ್ದ ಜೇಂಕಾರ ಹ್ರೀಂ ಒಂದು ಆ ಹ್ರೀಂ ಪನ್ಪನ ಮೂಲಾಧಾರಗ ಬತ್ತ ಇಂಚ ತಾಗಿ ಲೆಕ್ಕನೆ ಅಲ್ತಿರ್ದು ಓಂ ಬಂದು ಇಡಮಟ್ಟ ಬರ್ಬೋದು ಆ ಈ ಆ ಊ ಮಾ ಬಂದು ಅರ್ಧ ಮಾತ್ರ ಮೂಜಾರ ಮಾತ್ರ ಅಂದ್ರೆ ಈ ಮೂಜಾರ ಮಾತ್ರಡು ಒಂಜಿ ಓಂಕಾರ ಅಂದ ಆಯ್ಬೇಕು ಅವು ಜೇಂಕಾರ ಅದು ಕೂಡ ಮಿತ್ತು ಒಪ್ಪುಂಡು ಕೂಡ ಅವೇ ರೀಂಕಾರ ಅಪಣ್ಣ ಮೂಲು ರೀಂಕಾರೊಡ್ದು ಓಂಕಾರ ಬುಟ್ಟಿನಿ ಅನ್ಪು ನಾನು ರೀಂಕಾರ ಜೇಂಕಾರ ಇಜಿನ ಭ್ರಾಮರಿ ಭ್ರಮರಾಂಬಿಕೆ ಅವು ಇಜ್ಜಿಂಡ ಮೂಲ ಓಂಕಾರ ಬುಟ್ಟುಜಿ ಬಟ್ ಓಂಕಾರ ಶರೀರದ ರೀಂಕಾರ ಲಿಂಗ ಶರೀರದ ರಡ್ಡು ಶಬ್ದ ಹೊಡ್ದು ಪೂರ ಸೃಷ್ಟಿ ಇತ್ತೆ ಮೂಲ ತೊಂದು ಯೋಗ ಅಂತ ಬಂದಾಗ ಓಂ ರೀಂ ಯೋಗಿನಿ ಯೋಗಿನಿ ಯೋಗೇಶ್ವರಿ ಯೋಗೇಶ್ವರಿ ಬಂದು ಮಂತ್ರ ಉಂಟು ಇದಕ್ಕೆ ಸ್ವಯಂವರ ಪಾರ್ವತಿ ಮಂತ್ರ ಏರಗಣ್ಣ ಮದ್ಮ್ಯಾಯಜಿಂಡ ದೇವಸ್ಥಾನ ಪರಕ್ಕೆ ಬಂದು ಸ್ವಯಂವರ ಪಾರ್ವತಿ ಮಂತ್ರ ಬಂದ್ರೆ ಉಂಟು ಬಟ್ ಅವೇ ಮಂತ್ರ ಯೋಗಿಗಲ್ಲ ಅಂಡ್ ಆಗ ಮದ್ಮ್ಯಾರೇಜ್ ಬಕ ದಾದ ಆಗ ಆಯನ ಒಟ್ಟಿಗೆನೆ ಮದ್ಮ್ಯಾರ ಈ ಲಿಂಗ ಶರೀರ ಅಲ್ಲ ಭೌತ ಶರೀರ ಐತೆ ಒಂಜಿ ಒಂಜಿ ಐಕ್ಯ ಅದು ಉಂಡು ಅವು ಮದ್ಮ್ಯಾ ಹೊಡಿತೆ ಅವಲ್ಲ ಇರಾಗ ಓಂ ರೀಂ ಬಂದು ರಡ್ಡು ಅಕ್ಷರ ಬರ್ಪುಂಡು ಈ ಅಕ್ಷರ ಪಾಡ್ನೇ ಬಾಕಿದ ಬರೋ ಯೋಗ ಆಪು ನೀನು ಅಂಡ ನನ್ನ ಇಂಚಿನ
ಕ್ರಿಯೆ ಆಪುನಿ ಓಲು ಈ ಶರೀರೋಡು ಶರೀರ ಬಂಡ ಗಣಪತಿ ಬಂದಾಗ ಒಂಜಿ ಗಣಪತಿ ಇರ್ನ ಫೀಲಿಂಗ್ಸ್ ದ ಗಣಪತಿ ಕುಡೊಂಜಿ ಗಣಪತಿ ರಿಯಲ್ ಆಕಾಶದ ತೊಡುಪುನ ಗಣಪತಿ 32 ಇತ್ತಿ 32 ಗಣಪತಿ ಇಲ್ಲ ಪ್ಲಸ್ ಸುಬ್ರಹ್ಮಣ್ಯ ಅಂತ ಪಂಡಿದ ಲಿಂಗ ಶರೀರ ಆ ಲಿಂಗ ಶರೀರ ಆಜಿ ಚಕ್ರ ಉಂಡು ಎಕಡೆ ಪಂಡಿನ ಚಕ್ರ ತಾವರೆಡು ದೀನಿ ಫಸ್ಟ್ ಐದು ಪಕ್ಕ ಆಜಿ ಚಕ್ರ ಇಡೇ ಬರ್ಪುಂಡು ಓಲು ಮೂಲಾಧಾರದು ಆಜ್ಞಾ ಚಕ್ರ ಮುಟ್ಟ ಅಪಗ ತಾರಕಾಸುರ ಸೈಪುನವರ ಕತೆ ಇತ್ತೆ ಅವು ತಿರ್ತಿರ್ದು ಮಿತ್ತು ಪರಪ್ಪುನಾಗ ಆ ಚಕ್ರೋಡು ಅವು ರೀಂಕಾರಲ ಓಂಕಾರಲ ರಡ್ಡು ಪರಪ್ಪುನಾಗ ಅಲ್ಪಡ್ದು ಅವು ತುಳು ಬರತೀನಿ ಐಕು ತುಳು ವೇರು ರಡ್ಡು ಒಂಜತ್ತು ನನ್ನ ಬಂತೆತ್ತೆ ಪರಪ್ಪುನಾಗ ಈ ಪ್ರತಿ ಚಕ್ರದ ದಳೋರ್ದು ಅಕ್ಷರಗಳು ಬಿದ ಏರ್ಪುಂಡು ಏತ್ ಅಕ್ಷರ ಬಿದ ಎತ್ತಿನೊಟ್ಟಿಗೆ ವಿಶುದ್ಧಿ ಚಕ್ರ ಮುಟ್ಟ 48 ದಳ ಉಂಡು 48 ಅಕ್ಷರ ಈಗ ಒಂಜಿ ಮಂಡಲ ಉಂಟು ಒಂಜಿ ಮಂತ್ರ ಏನು ಶುರು ಮಾಡ್ತಾನೆ ಇಡೇ ಬತ್ತೆ ತೊಡ್ ಲಾಸ್ಟ್ 14 ಐದಾಗ ಲಮ್ ವಮ್ ರಮ್ ಯಮ್ ಹಂ ಬಂದ 5 ಅಕ್ಷರ ಉಂಡು ಒಟ್ಟಿಗೆ 53 ಜಾಣ್ ನನ್ನ ಆಜ್ಞಾ ಚಕ್ರದ ಒಂಜಿ ಓಂ 54 ನನ್ನ ಅನಾಥ ಚಕ್ರಡು 10 ವಿಧದ ದಶವಿಧ ನಾದೋಲುಂಡು ಅವು ಗೆಜ್ಜೆ ತಾಳ ಬೇರಿ ಮೃದಂಗ ಶಂಖ ಎಂಗಲ್ನ ಇಂಡಿಯನ್ ಇನ್ಸ್ಟ್ರೂಮೆಂಟ್ ಉಂಡತೆ ಕರ್ನಾಟಕ ಶಾಸ್ತ್ರೀಯ ಸಂಗೀತ ಅಂತ ಮನ್ನಾಗ ತಿಗಲೆಡ್ದು ಬಿಟ್ಟು ನಾವು ಅನಾಥ ಚಕ್ರ ಹೊಡ್ದು ಈಗ ಕನ್ನಡ ಉಡುಪುನಿ ಕರ್ನಾಟಕ ಶಾಸ್ತ್ರೀಯ ಕರ್ನಾಟಕದ ಅಂದ ನಾವು ತಿಗಲೆಡ್ದು ಬಿಟ್ಟು ನೀ ತಿಗಲೆಡ್ ಬಿಟ್ಟು ನಾಕುಲು ಎಂಕುಲು ಕನ್ನಡದ ಕುಲು ಎಂಕುಲು ವಿಶುದ್ಧಿ ಚಕ್ರದ ತುಳುತ ನನ್ನ ಸುಬ್ರಹ್ಮಣ್ಯ ಸೇಮ್ ಅತ ರಡ್ಡು ಜನಕ್ಲ ಎಕಡದ ಸುಬ್ರಹ್ಮಣ್ಯ ಆಜಿ ಚಕ್ರ ದಳತ ಬಂಡಿನಿ ಬಕ್ಕದ ಸುಬ್ರಹ್ಮಣ್ಯ ಆಜಿ ಚಕ್ರದ ಬಂಡಿನಿ ಅವು ಕೃತಿಕ ನಕ್ಷ ದೀನ ಕತೆ ಬಕ್ಕ ಇಡ್ದು ಬಕ್ಕ ತಾರಾಕಾಸನ ಕೇರ್ನ ಬಕ್ಕದ ಕತೆ ಇಂಚ ಪರಪ್ಪನಗ ಮುಲ್ದಾದಂಡು 54 ಬೈರವೀರ ಹಿಡಿದು ವಿಧ 50 ಈ 54 ಬೈರವೀರ ಓಡೊಳ್ಳೆರು ಪಯ್ಯನ್ನೂರು ಹೊಡೆದು ಗೋಕರ್ಣ ಮುಟ್ಟ 54 ಬೈರವೇರು ಉಳ್ಳೇರು ಆ ಬೈರವೇರು ಎತ್ತಿರು 32 ಕೊರ್ನಿ 32 ಎಟ್ಲ 54 ಉಳ್ಳೇರು ಈ ಮೇತ 32 ಎಟ್ಲ 54 ಎಪ್ಪುನಿ ದಯವಿಟ್ಟು ಆಯೇ ಸೇಮ್ ದಯವಿಟ್ಟು ಇಂದು ಪೂರ ಷಷ್ಠಿ ಆಪನಿ ತಲ್ತಿರ್ದು ಇಂಚ ಗಣಪತಿ ಪನ್ಪುನ ಶರೀರೋಡು ಸುಬ್ರಹ್ಮಣ್ಯ ಎಲ್ಲ ಒಟ್ಟಿಗೆನೆ ಉಲ್ಲೆ ಸುಬ್ರಹ್ಮಣ್ಯ ಉಲ್ಲೆ ಬಂದಾಗ ಆಯ ಈ ಶರೀರದಲ್ಲ ಅಂಟು ದಿಜ್ಜೆ ಅವು ಲಿಂಗ ಶರೀರದ ಅವು ಪರತ ಇನ್ನೊಂದು ಶರೀರ ಈಹತ್ತ ಈಹಟ್ ಓಂಕಾರ ಬರ್ಪುಂಡ ಆ ಈಹತ್ತ ಓಂಕಾರ ಬರ್ಪುಣದಿಂದ ಶರೀರ ಗಣಪತಿ ನಾನು ಆಯೇ ಸುಬ್ರಹ್ಮಣ್ಯ ಇಂದ ಮದ್ಮೇತನೆ ಮದ್ಮೇರೆ ಈಗ ಅಂಟು ದಿನ ಹೆಜ್ಜಿಗೆ ಐಕ ಯಾಪಲ ಕುಮಾರೇ ಅಂಚಿನ ಕುಮಾರೇ ಇಂದು ಶರೀರ ಭಾಮ ಕುಮಾರೇ ಭಾಮ ಬಣ್ಣಗ ಶರೀರ ಬಾ ಬಣ್ಣಗ ನಾಲೆಜ್ ಜ್ಞಾನ 23 ಕ್ರೋಮೋಸೋಮ್ ಬರ್ತಂದು ಇನ್ಫಾರ್ಮೇಶನ್ ಬರ್ತದೆ ಇದು ವೈದ್ಯನತೆ ಅವು ಬಾ ಮಾ ಬಂಡ ಯಾನ್ ಏರಿ ಯಾನ್ 25 ಈಗ ಬಾಮೆಲ್ಲ ಕುಮಾರೆಲ್ಲ ರಡ್ಡು ಜನ ಸೇರ್ದು ತುಳುವೇರು ತುಳುವೇರು ಬಂದಾಗ ರಡ್ಡು ಐಕ್ ಕೋಟಿ ಚೆನ್ನ ದೆತೊನ್ಲಿ ಕಾಂತಾಬಾರ ಬುಧಬಾರ ದೆತೊನ್ಲಿ ಕಾಣದ ಕಟ್ಟದ ದೆತೊನ್ಲಿ ಒವ್ವೇ ದಯ ಪೂರ ರಡ್ಡು ಬರ್ಪುಂಡು ಅಂದ್ರೆ ಪಿಲ್ಚಂಡಿ ಬಂಟೆ ಜುಮಾದಿ ಬಂಟೆ ಪೂರ ಬೇಗ ಒಂದು ಲಿಂಗ ಶರೀರ ಕೊಂಚ ಶರೀರ ಕೊಂಚ ಅಂದಾಜ ಅಂಟೆ ಸೊ ಅಂಚಿನ ರಿಯಲ್ ಒಂಜಿ ತತ್ವದ ಕತೆ ಇಂದು ಏನು ದಲ ಸೃಷ್ಟಿ ಮಲ್ದ ಬಣ್ಣತ್ತೀರ ಯೋಗದ ಕತೆ ಇಂದು ಯೋಗದ ಭಾಷೆ ತೂಂಡ ಪೂರ ಸ್ಪಷ್ಟ ಉಂಡು ಇನ್ನು ಎಂಚಿನ ಎತ್ತಿನಲ ತುಳುನಾಡೇ ಅವಡು ಅಜಿನ ತುಳುವೇರ್ ನಾಡ ಅನ್ಲ ಅವು ಮಗ ಬೇತೆ ವಾ ಶಬ್ದ ಬತ್ತುಂಡಲ್ಲ ಅವು ಇನ್ನೆತ್ತ ಶಬ್ದ ಅವು ಎಲ್ಲ ಒಂದಿದೆ ನಾನು ಚೇಂಜ್ ಮಾಡ್ಬೋಡ ಕೂಡ ಇದು ಇರ್ಲಿ ಕೂಡ ಅಂಜನ ಭಾಮಕುಮಾರೇ ಪಂಡ ಸುಬ್ರಹ್ಮಣ್ಯನ ಗಣಪತಿಯ ರಡ್ಡುಲ ಸೇರ್ದು ಭಾಮೆಲ ಕುಮಾರೆಲ್ಲ ಸೇರ್ಂಡ ಇರುವೆರುಲ್ಲೇರಿಂದ ಎಟ್ಟುಂದು ಐಕ್ ದ್ವೈತ ಸಿದ್ಧಾಂತ ಅಂದ ಬರ್ತೀನಿ ಆ ದ್ವೈತ ಸಿದ್ಧಾಂತ ಬಂದ ನಾನು ಕೃಷ್ಣ ನಾನು ಸುಮಾರು ಕತೆ ಉಂಡಿದ್ದು ದಾಯ ಎಂಚಿನ ರಿಯಲ್ ತತ್ವ ಪೊಕ್ಕಡ ಜಾನಪದ ಒಂದೆಂತ ಉಂಡು ಪಾರ್ದನ ಒಂದೆಟ್ಟು ತಿಕ್ಕು ನಿಂಜ ಕತೆ ಉಂಡ ಎಲ್ಲೂರು ಸಿರಿಕೊಲ್ ನಕುಲು ನೀರು ಮೇರೆ ಪೋನಗ ಇಂಚ ಈಶ್ವರ ದೇವರು ಪಂಡ ಈಶ್ವರ ನಮ್ಮ ಜಾನಪದ ವ್ಯಕ್ತಿ ಅದು ಕುಲ್ಮಲ್ತದೇರು ಅವು ಜಾನಪದತ್ತು ಅವು ದೇವರ್ನೇ ಬಂತೀನಿ ಇರೇಗ ಅಂದಾಜಾಯಜನೆ ಎಂಕುಲ ಜಾನಪದ ನರಮನ್ನ ಕಥೆ ಇದು 7 ಸಿರಿ ಬನ್ನ ಎಕಡೆ 7 ಕೃತಿಕ ನಕ್ಷತ್ರಲ್ಲ ತಾವರೆಡ್ದಿ ತಿಕ್ಕು ನಕಲೆ ಅಕುಲ್ ಇಂದುಲ ಸಿರಿ ಅಕುಲೆ ಅಂಚ ಇಟ್ಟು ಮೈಸಗೆ ಬಕ್ಕ ಈಶ್ವರ ಸೇರ್ದಾಪಿನ ಬಾಲಿಗೆ ಭಾಮಕುಮಾರಿ ಮಗೆ ಮೈಸಗೆ ಬಂಡ ಮೈ ಬಂಡ ಇಂದು ಶರೀರ ಮೈಷೆ ಬಂಡ ಎಚ್ಚರಡುಪ್ಪನ ಯಾನು ಸ್ವಲ್ಪ ಮೈಷೆಗೆ ಅಂತ ಬಂದ ಅಲ್ಲಿ ಎಚ್ಚರಡಿತ್ತಿನಲೆಗಲ್ಲ ಬಕ್ಕ ಲಿಂಗ ಶರೀರ ಹೋಗಲ್ಲ ಮೂಲ ಬಾಲೆ ಬಿಟ್ಟುಂಡು ಅಪ್ಪ 7 ಚಕ್ರ ಉಂಡು ಆ 7 ಚಕ್ರ ಕೃತಿಕ ನಕ್ಷತ್ರಲು ಕೃತ್ಯ ಕ್ರಿಯೆ ಮಲ್ಪುನ ನಕ್ಷತ್ರಲು ಇರ್ನ ಉಲಟ ಅದನ್ನ ಬೇಲೆ ಹೊಂದಿತ್ತು ಆ 7 ಚಕ್ರ ಬೇಲೆ ಮಂತಿ ನಡಿ ಇರ್ನದ ಪೂರ ನಡಪುನಿ ಪೂರ
ಸೊ ಅಂಚೆನ ಕೃತಿಕಾ ನಕ್ಷತ್ರಗಳು ಆಜಿ ಚಕ್ರೋಡು ಶಿವನ ವೀರ್ಯ ಬಿಂದುನು ದಿಯೇರು ಅಲ್ಪ ಬಾಲೆ ಬಿಟ್ಟು ಅಲ್ಪ ಬಂತಿಲ್ಲ ಮುಲ್ಪ ಬಂತಿಲ್ಲ ಭಾಷೆ ಇರೇಗ ಒಂಚೂರು ಎಂಕ್ಲ ತುಳುತ ಭಾಷೆ ಅವು ಸಂಸ್ಕೃತೋಡು ಬಂಡಿ ಸಂಸ್ಕೃತ ಕಲ್ತಿನಾಗ ಸಂಸ್ಕೃತ ಅರ್ಥ ಬಂಡು ಎಂಕಲ್ನ ಕಲ್ತಿನಾಗ ಎಂಗ್ಲೆ ಕಲ್ಪೆರ ಅಕ್ಷರ ನಜ್ಜಾಂಡು ಗಣಪಗ ಮಯ್ಯಗ ಬಾಮ ಗಂಜಪುರ ಅದೇ ಪೂರ ಸತ್ಯ ಉಂಡಿ ಪೂರ ರಿಯಲ್ ಉಂಡಿ ಮಾತಾಡ ಗೊತ್ತಿತ್ತೀನಿ ದುಂಬು ಎಂಕಲು ತತ್ತ ನಡುಟ್ಟು ಬಣ್ಣ ಈ ಬ್ರಿಟಿಷರು ಬತ್ತದು ನನ್ನ ವಿಗ್ರಹ ಬಂಜಾಕೆರ್ ಬರ ಬಂದಾಗ ಎಂಕಲು ಸಾಧಿ ತತ್ತ ಎಂಕಲು ಇದು ಪೂರ ಸರಿ ಇತ್ತ ಆಂಡ ಇತ್ತೆ ಮೂಲು ಬಾಮ ಕುಮಾರೆ ಇತಿ ಬಾಮ ಕುಮಾರೆ ಬಂಡೇರು ಕೂಡ ಕುಮಾರೆ ಬಂಡೆಗ್ಲಿ ಸುಬ್ರಹ್ಮಣ್ಯ ಎಂದು ಗೊತ್ತಾನು ಬಾಮೆ ಬನ್ನಾಗ ಎಂಕುಲು ಮೂಲು ಬೆಮ್ಮೇರು ಮನ್ಪದ ಆ ಬೆಮ್ಮೇರೆ ಈ ಬಾಮೆ ಅಪ್ಪ ನೀವೇರು ರೀರೈಟರ್ ಕೂಡ ತಿದ್ದುದು ಬರೆಪುನ ಇರು ನಾಣೆ ಬರೋಣ ತಿದ್ದುದು ಬರೆಪುನ ಅಪ್ಪ ನಾ ತಿದ್ದುದ ಎಂಚ ಬರೇನಿ ಆಯ್ ಸುರುಟು ತಾರಕಾಸುರ ನಿತ್ಯ ತಾಯನಿ ಕೆರಿಯತ್ತ ಪ್ರತಿ ಓರಿನ ಉಲಾಡ ತಾರಕಾಸುರ ಉಂಟು ಅವೇನಿತ್ಯ ತಿದ್ದುದು ಬರೆ ಉಂಟು ತಾರಕಾಸುರ ಇಜ್ಜೆ ಸುಬ್ರಹ್ಮಣ್ಯಲ ಬಾಮಕುಮಾರಿ ಮಾತ್ರ ಪುಂದು ನಾವು ಬಾಮಕುಮಾರಿ ಮಾತ್ರ ಪುಂಡು 2 ಜನ ಉಪ್ಪು ಬೆಕ್ಕ ಬೆತ್ತೆಯರ್ಲಿ ಇಜ್ಜೇರು ಮಲ್ಪುಡು ಆತ ಮಲ್ತಿಂಡಲ ಬಕ್ಕ ಕೂಡ ಉಂಟು ಬೌದ್ಧಾವತಾರ ಬರಿಯರ ನನ್ನ ಕತೆ ಉಂಡು ಕೂಡ ಇಮೇನ ಜೋಕುಲು ಆ ಕತೆ ಅಲ್ಪನಾಗ ಇತ್ತೆ ಬಲಿಂದ್ರ ಅಂತ ಸಂದಿತ್ತುಂಡಲ್ಲ ಅಲ್ಪ 2 ಜನ ಮಾನಿಲ್ ಬೋಯರು ಎಂದು ಜಾನಪದ ಬರ್ಕೊಂಡು ಬಹುಶಃ ಬಾಮ ಕುಮಾರ 2 ಜನ ಮೂಲ 2 ಜನ ಉಲ್ಲೇರತೆ ಬಲಿಯೇರು ಬಲಿತೆ ಅಂತ ಹೆಚ್ಚರೊಡತೆ ಉಲ್ಲೆ ತಿಂಚ ಇನ್ನು ಯಾನ್ ಎಲ್ಲೆ ಬಾಲೆಡ್ದು 16 ವರ್ಷ ಆನಾಗ 16 ವರ್ಷ ಆಯ ಲೆಕ್ಕನೆ ಅಪ್ಪೆಮ್ಮನ ಕೈ ಪತ್ತೊಂದು ಪೋಪನ ಬಾಲೆ ಮೆಲ್ಲ ಕೈ ಬಿಡ್ಪುಂಡು ದಯಮಾಡಿ ಈತ ಮಟ್ಟ ಥೈಮಸ್ದ ಹಾರ್ಮೋನ್ ರಿಲೀಸ್ ಇತ್ತು ಇತ್ತೆ ಮೂಲು ಟೆಸ್ಟಿಕಲ್ ಓವರಿಸ್ ಈಸ್ಟ್ರೋಜನ್ ಟೆಸ್ಟೋಸ್ಟಿರಾನ್ ಹಾರ್ಮೋನ್ ರಿಲೀಸ್ ಆಂಡ್ ಇತ್ತೆ ಬಾಡಿ ಓರಿಯೆಂಟೆಡ್ ಮೆಂಟಾಲಿಟಿ ಬರ್ತದೆ ಎಕ್ಕಡು ಮುಟ್ಟೈತಿನ ಬಾಲೆ ಇತ್ತಿನ ತಗೋಡೆ ಉಂಡು ಆ ಬಾಲೆನೆ ಪಾತಾಳಗು ದೊರ್ತೀನಿ ಆಯ್ತೆ ಮೂಲೆವಿಲ್ಲೇ ಬಲಿ ಬಂದು ಓಡ ಅಮೆರಿಕಗೂ ದೊರ್ತಿನತ್ತು ಎನ್ನ ಲಿಂಗದ ಮುದೆಲ್ಗೂ ದೊರ್ತೀನಿ ಎನ್ನ ಪಾದದ ತಿರ್ತು ವಿಷ್ಣು ಜೈದೆ ನಾರಾಯಣ ಅದು ಆಯನ ಪೋಲು ಎನ್ನ ಮೂಲಾಧಾರ ಚಕ್ರಡು ಯಾನಿತೆ ಮೂಲಾಧಾರ ಚಕ್ರಡು ಈ ಶರೀರತೆ ಬ್ರಹ್ಮೆ ನೆನಗ್ಲು ಬೆಮ್ಮೇರುದು ಅನ್ಕೊಂಡು ಈ ಬ್ರಹ್ಮಗ್ 4 ತರ ಬರ್ತೀನಿ 4 ತರ ವಿಷ್ಣುನ ಉಲೈ ಬ್ರಹ್ಮೆ ಪೋದು ಪಿಡೆ ಬರ್ಪೆ ತಪಗ 4 ತರ ಎಣ್ಣಿ ಆತ ಮುಟ್ಟ ಬ್ರಹ್ಮಗ್ ಒಂಜೇ ತರ ಎತ್ತೀನಿ ಎಂಕುಲ್ಲ ಒಂಜೇ ತರದ ಬ್ರಹ್ಮನ ಕುಲು ಎಂಕುಲ್ನ ಉಲಾಡೋರು ವಿಷ್ಣು ಇಲ್ಲ ಎಂಕುಲು ಒಂಜಿ ವೇಳೆ ಆಯ್ತು ಲೈ ಪೋದು ಬತ್ತುಂಡ ಅವಾಗ ಎನ್ನ ಲೆಕ್ಕ 4 ತರದ ಬ್ರಹ್ಮೆ ಇರ್ಪೆ ನೋಡಿ 4 ನಮ್ಮನ್ನ ಎಡ್ತುವೇರ ಅಪ್ಪನ ಇಂಚ ಅಂಚತ್ತು ಅವು 10 ಇಂದ 10 ಇದು ನಿಂಗೆ ಒಂಜೇ ಡೈರೆಕ್ಷನ್ ತುಪ್ಪುನಿ ಆಂಡ ನನ್ನ ಐತೆ ಇನ್ನೇನು ಏರ್ಮಣ್ಯ ಅಂತ ಉಚ್ಚಿಷ್ಟ ಗಣಪತಿ ಏರಿತೆ ಸುಬ್ರಹ್ಮಣ್ಯ ದೇವತೆ ಕುಮಾರ ಪರ್ವತ ಉಂಟು ಅಲ್ಲಿ ಪುಷ್ಪಗಿರಿ ಉಂಟು ಕುಮಾರ ಪರ್ವತಡು ಸುಬ್ರಹ್ಮಣ್ಯ ತಾರಕಾಸುರನ ಕೇರ್ನಿ ಪುಷ್ಪಗಿರಿ ಇಟ್ಟು ಅವು ಪೂತಗಿರಿ ಅವು ಪೂತಗಿರಿ ಬನ್ನ ಇರ್ನ 7 ಚಕ್ರ ಬನ್ಪನ ಪೂತಗಿರಿ ನನ್ನದಾಂಡು ತಿರ್ತಿಪ್ಪು ನಂಚಿನ ಉಚ್ಚಿಷ್ಟ ಗಣಪತಿನ ಈ 16ನೇ ಶತಮಾನ ಅನಗ ಉಚ್ಚಿಷ್ಟ ಗಣಪತಿನ ಎತ್ತದು ಅಲ್ಪ ನರಸಿಂಹಂದಿ ನರಸಿಂಹ ಮೂರ್ತಿ ದೀತುಂಡ ಅದನ್ನ ಒಂದು ವಿಷಯ ಆಯ್ತು ಒಂದು ಅಂಚತ್ತು ಸಾಲಿಗ್ರಾಮ ಅಂದಿನ ಇದು ಸ್ವಯಂ ಸಾನ್ನಿಧ್ಯ ಉಂಡು ಅಂಚದ್ದಲ್ಲ ದೆಪ್ಪೆ ರ್ಯಾಪ್ ಜೇನು ಉಚ್ಚಿಷ್ಟ ಗಣಪತಿ ಅಂಡಾರು ತಾಂತ್ರಿಕವಾದ ಬರೀ ವಿಶೇಷವನ್ನ ಎಂಗುಲ್ ತಾಂತ್ರಿಕರೇತ ಮತ್ತೆ ಎಂಗುಲ್ ಕೌಲಾಚಾರ ಪದ್ಧತಿ ಬಲಿ ಕೊರ್ಪುನಿ ತಂತ್ರ ತಗೋರ ಟೆಕ್ನಿಕ್ ಸುಲಭದ ಟೆಕ್ನಿಕ್ ದೇವರನ್ನು ಒಲಿಸ್ಯಾರ ಅಂಚ ದೇವರ ಬಲಿ ತಿಂದೇರ ಅವು ಅಂಚತ್ತವು ಎನ್ನ ಮೂಲತ ಯಾನ ನೊರಿತೇತ ಏ ರೀತಿನಿ ನನ್ನ ದಾರಿಗಾಸುರ ಇತ್ತುಂಡ ಅವು ಕೋರಿಂದ ಅಂಡು ನನ್ನ ಒಂದು ಎರುತ ಲೆಕ್ಕ ಮೈಸಾಸುರ ಮೆನೆ ಅಂಡ ಈಗ ಎರುನು ಬಲಿ ಬರ್ಪುನಿ ನಾನು ದಕ್ಷ ಲೆಕ್ಕ ಅಂತಿನ ಅಂದಾಂಡ 7 ಬಲಿ ಬರ್ಪುನಿ ನಾನು ಏಬಲ್ ಭಯಂಕರ ಮಾತ ಮಲ್ಪುನೆ ಅಂಚಿನ ಅಂದಾಂಡ ನಾನು 7 ಬಲಿ ಕೊರುಡು ಸೊ ಇಂಚ ಒಂಜೊಂಜನ್ನು ಬಲಿ ಕೊರ್ಪುನ ಕತೆ ಎನಾನ್ ಯಾನು ಸಮರ್ಪಣೆ ಮಲ್ಪುನಿ ಕೌಲಾಚಾರ ಪದ್ಧತಿ ವಂಚನೆ ಮದ್ಯ ಮಾಂಸ ಮತ್ಸ್ಯ ಮುದ್ರ ಮೈಥುನ ಬನ್ನಗ ಕೌಲಾಚಾರಗೂ ಆಸ್ ಇಟ್ ಈಸ್ ಅಂಚನೆ ನಾನು ಆಡಿದ ಮಿತ್ತು ಪೋನಾಗ ಇನ್ನು ಮದ್ಯಾಚಾರ ಬರ್ಪು ನಾ ಮದ್ಯಾಚಾರಡು ಅವಳು ಬೇತೆ ಅವಳು ತಾರಾಯಿ ಪರಂದು ದೀಪ ಇಂಜ ಐನೇನು ಸಮರ್ಪಣೆ ಮಲ್ಪುಂಡು ನನ್ನ ಸಮಯಾಚಾರ ಪದ್ಧತಿಗೂ ಶಂಕರಾಚಾರ್ಯರ ಬರೋ ಸಮಯಾಚಾರ ಪದ್ಧತಿ ಈ ಸಮಯಾಚಾರ ಪದ್ಧತಿ ಹಿಡಿದಾಗ ಯನನೇ ಯಾನ್ ಸಮರ್ಪಣೆ ಮಲ್ಪು ಯಾನೇ ಇಜ್ಜಿ ನನಗೆ ಇನ್ನು ಮೂಲ ಏರು ಅವು ಬ್ರಹ್ಮೆ ವಿಷ್ಣು ರುದ್ರ ಈಶ್ವರಿ ಸದಾಶಿವೆ ಯಾನಿಜ್ಜಿ ಯಾನೊಂದು 30 ಸತಿಗೆ ಸದಾಶಿವಿಗೆ ದೋಷ ಪಿರಬಹುದು ಯಾನ್ ಬತ್ತಿದ್ರು ಅಂಚಿತ್ತೆ ಕಡೆ ಬಂಡೆತೇನು ಓ
ಸ್ವಾಧಿಷ್ಠಾನ ಚಕ್ರದಕ್ಕುಲು ಕೇರಳದಕ್ಕುಲು ವಿಶುದ್ಧಿ ಚಕ್ರದಕ್ಕುಲು ಎಂಕುಲು ತುಳು ತಕ್ಕುಲು ನಾನು ಈ ಸ್ವಾಧಿಷ್ಠಾನ ಚಕ್ರನು ಎಂಕುಲು ಸ್ವಾಧಿಷ್ಠಾನ ಚಕ್ರ ಅಂತ ಅನ್ಕೊಂಡು ಸೌಂದರ್ಯ ಲಹರಿಡು ಶಂಕರಾಚಾರ್ಯರು ಸ್ವಾಧಿಷ್ಠಾನ ಚಕ್ರನು ಮಣಿಪುರ ಅಂತ ಬಂತೇರು ಮಣಿಪುರ ಪೋಲು ತಲುಪುನ ಮಣಿಪುರನು ಸ್ವಾಧಿಷ್ಠಾನ ಚಕ್ರ ಅಂತ ಬಂತೇರು ಹೌದಾ ಬಂಡಿನಿ ಮೂಲು ಸಂಸಾರಿಗೂ ಬೇತೆ ಸನ್ಯಾಸಿಗೂ ಬೇತೆ ಯಾಕಂದ್ರೆ ಸನ್ಯಾಸಿ ಬನ್ನಗ ಆಜಿ ದಳತ ಸುಬ್ರಹ್ಮಣ್ಯ ನೀರು ಪತ್ತ ಉಂಡಾರುಂಡ ಅವ್ರು ಸನ್ಯಾಸಿ ಆಯ್ರು ಅವೇ ಈರು ಆ ಸುಬ್ರಹ್ಮಣ್ಯನ ಉಲಾಯಿ ಬಿಡ್ದು ಆಯ್ತು ಹಾರ್ಮೋನ್ ಪತ್ತ ಉಂಡಾರ ಈರು ಸಂಸಾರಿ ಆಯ್ರು ಸಾದಿ ರಡ್ಡು ಜನಕ್ಲ ಸೇಮ್ ರಡ್ಡು ಜನತ ಉಲಾಯಿಡ್ಲ ಶಿವಶಕ್ತಿ ಯುಕ್ತವಾಯಿನ ಸ್ಥಿತಿ ರಡಿ ಉಂಡು ಇತ್ತೆ ಅವು ಹಿರೇಗ ಪಿದಾಯದಾಗ ಗೊತ್ತಾವಡು ಶಿವಶಕ್ತಿಯೋ ಯುಕ್ತ ಯದಿ ಭವತಿ ಶಕ್ತ ಪ್ರಭವಿತಂ ಬಂದು ಹಿರೇಗ ಗೊತ್ತಾವಡು ಅವು ಗೊತ್ತಾರೆಗೋಸ್ಕರನೇ ಯೋಗಿಗೂ ಸಾಧನೆ ನನ್ನ ಸಂಸಾರಿಗೂ ಒಂಜಿ ಮದ್ಮೇಲೆ ತುಡ್ಪುನಿ ಆ ಮದ್ಮೇಡೆ ಆಯಾಗ ಗೊತ್ತಾವಡು ಜಿನ ಮೂರು ಶಿವೇಲ ಶಕ್ತಿಲ ಒಟ್ಟಿಗೆ ಉಂಡು ಇಂಚೆಂಚಾಂಡ್ ಪೂರ ಗೊತ್ತಾವಡು ಐಟ್ ಸ್ವಾಧಿಷ್ಠಾನ ಚಕ್ರದ ಹಾರ್ಮೋನು ಪತ್ತೊಂದೇ ಉಲಾಯಿ ಪೋಪುನಿ ಮನ್ಮತೆ ಬಾಣ ಬಿಡ್ಲೆಕ್ಕನೆ ಮೂಲು ಬೇತೆ ಇರ್ಲಿ ಬಾಣ ಬಿಡಿಯರು ಮೂಲು ಎನ್ನ ಉಲಾಯ್ಡಿ ಮನ್ಮತೆಲ ಎನ್ನ ಉಲಾಯ್ಡಿ ಶಿವೇಲ ಎನ್ನ ಉಲಾಯ್ಡಿ ಪೂರ ಎನ್ನ ಉಲಾಯ್ಡಿ ಶಕ್ತಿಲ ಎನ್ನ ಉಲಾಯ್ಡಿ ಇತ್ತೆ ಮೂಲು ಯಾನು ಸಾಧನೆ ಮಲ್ಪೆರಜ್ಜಿ ಈ ರೀತಿ ಭೂತ ಉಪರ ನಂಬೆರತ ನಮ್ಮಂಡಾಣ್ ಬಕ್ಕ ದಾಲ ಮಲ್ಪೆರಜ್ಜಿ ಐಕ್ ಸುಬ್ರಹ್ಮಣ್ಯ ದೇವಸ್ಥಾನ ಪೋಲಿ ಅಲ್ಪ ದಾದ ಉಂಟು ದೇವರು ಗೊತ್ತಂದೆ ಉಮಾಮಹೇಶ್ವರಿ ಅದಿಡೆ ಜ್ಞಾನ ಶಕ್ತಿ ಸುಬ್ರಹ್ಮಣ್ಯ ಪೋಲಿ ಹೌದೇ ಉಮಾಮಹೇಶ್ವರಿ ಅಂದ್ರೆ ಜಾನಿರಿ ಈಗ ಅಂದು ಉಮಾಮಹೇಶ್ವರದ ಬೇತೆ ಈಶ್ವರ ಮಹಾಲಿಂಗೇಶ್ವರ ಬರ್ದಿತ್ತೋಲೆತ್ತ ಉಮಾ ಪಂಡ ತಪಸ್ಸುಗೆ ಪೋರ್ಚಿ ಏರ್ ಬನ್ನಿ ಮೇನೆ ಪರ್ವತರಾಜನ ಬಡದಿ ಮೇನೆ ಮಗಲೆಗೆ ಪನ್ಪಲ್ ಉಮಾ ಬಣ್ಣ ತಪಸ್ಸುಗೆ ಪೋರ್ಚಿ ಮೂಲು ಪೂರ್ತ ರಡಿ ಉಂಡು ಈ ಪೊಕ್ಕಡ ಅಡೆ ಪೋರ್ಚಿ ಆ ನಟ್ಟು ಪರದೇಶಿ ನಡೆ ದಾಯ ಪೋಪೈ ಗತಿ ಜನ ನಡೆ ಈ ಮೂಲು ಉಂಟು ಪೂರ ಮೂಲು ಉಂಟು ಮಾತಾ ದೇವತೆ ನಕಲು ನಿನ್ನ ಅಮ್ಮೇರೆ ಅಂತ ಏರ್ಬಾಡ್ಪೇರು ಇಂಜ ಪನ್ಪಲ್ ಉಮಾ ಅಂಚೆ ಉಮಾಮಹೇಶ್ವರ ಅದೇ ತಪಸ್ಸು ಪೋರ್ಚಿ ಎರಡು ರಡಿ ಉಂಡು ಮೂಲು